ಕೋಟಿಕೆರೆ ಚೆನ್ನೈ ಕರೆಕ್ಟ್ 108 ತೊಡರ ಪಂಚಾಯತ್ ಬಾಜಿಲ ಸ್ಟೋಕ್ ರಂಜಿತ್ ಪೂಜಾರಿ ನಾಯಕಲ್ಲ ಚಾಂತರ್ 17 ಮಹಿಮ್ ರಾಮದಾಸ್ ನಮ್ಮಟ್ಟುಗೊಳ್ಳೇರು 70 17 70 12 49 150 ಜೊತೆ ನಗರದಲ್ಲಿ ಭಾಗದ ಸುರೂತ ಸಾಲದಲ್ಲೂ ಕರೆಕ್ಟ್ ಇಲ್ಲ ಬಡಾರ್ ಪಂಚಶಕ್ತಿ ಬಾದ್ರ ಶೋಕ್ ರಂಜಿತ್ ಪೂಜಾರನಲ್ಲೂ ಚೆನ್ನೈ ಕರೆಕ್ಟ್ ಪರಂಗಿಪೇಟೆ ಆರ್ಕುಳ ಯೋಬಾಂಧವರನಲ್ಲೂ ಕೋಟಿ ಕರೆಕ್ಟ್ ಎಂಗುಲು ತಯಾರ್ ಹಲೋ ಚೆನ್ನೈ ಕರೆಕ್ಟ್ ತೊಡಾರ್ ಪಂಚಶಕ್ತಿ ಭಾರತದಲ್ಲೂ ಕೋಟಿ ಕರೆಕ್ಟ್ ಪರಂಗಿಪೇಟೆದಾಗಲೇ ನಗರದಲ್ಲಿ ಭಾಗದ ಸುರೂತ ಸಾಲ ಚೆನ್ನೈ ಕರೆತ ಬತ್ತನ ತೊಡಾರ್ ಪಂಚಶಕ್ತಿ ಬಾದಿಲ ಶ್ಲೋಕ್ ರಂಜಿತ್ ಪೂಜಾರನಲ್ಲೂ 12-22 ಅಜಕಾರ್ ಕುಂಟಿನಿ ರವಿ ಸುಮಾ ವಿಠಲ್ ಶೆಟ್ಟರ್ ಒಂಜ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಪಂಚಶಕ್ತಿ ಭಾರತಿಲ್ಲ ರಂಜಿತ್ ಪೂಜಾರ ನಗರದಲ್ಲಿ ಹೊತ್ತಲು ತೊಡಾರ್ ಪಂಚಶಕ್ತಿ ಕಾಂಗ್ರ ಬೊಮ್ಮಳಗುಡ್ಡೆ ಲತಾ ಶ್ರೀ ಸಯೀದ್ ಆರ್ ಕುಮಾರ್ ಒಂಜ ನಂಬರ್ದಲ್ಲೂ ಕೋಟಿ ಕೆರೆಟಲ್ಲ ಚೆನ್ನೈ ಕೆರೆಟ್ ನರಿಕೊಂಬು ತೋಡಾರ್ ಪಂಚಶಕ್ತಿ ಭಾರತಿಲ ಚೆನ್ನೈ ಕರೆಕ್ಟ್ ಉಳ್ಳ ಕೋಟಿ ಕರೆಕ್ಟ್ ನಿಲ್ಲಿಕಾರು ಸ್ವಾತಿ ಸ್ವಸ್ತಿಕ್ ಯುವ ಬಾಂಧವರನ್ನಿರಲಿಲ್ಲ ಚೆನ್ನೈ ಕರೆತ ತೋಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ನಿರಲು 1199 1482 ಮೂಲ್ಕಿ ಪೈ ಊಟದಾಗಲು ಚೆನ್ನೈ ಕರೆಕ್ಟ್ ತೋಡಾರು ಪಂಚಶಕ್ತಿದಾಗಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆತ ತೋಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ನರ್ಲು 1195 1210 ಬಡ್ಕಲ ಎಚ್ಆರ್ ನಿವಾಸ ಪಿನ್ನು ಪಾಲರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ತೊಡಾರ್ ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ನಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ತೋಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರನ ಕೋಟಿ ಕರೆಕ್ಟ್ ಬತ್ತ 1183 1228 ಕರೆಕ್ಟ್ ಬತ್ತೀರಿ ಕೋಟಿ ಚೆನ್ನಯ್ಯ ಜೋಡುಕೋರೆ ಕಂಬಳ ಕೂಟೋಡು ಕೋಟಿ ಕರೆ ತೋಡಾರ್ಗ ಚೆನ್ನೈ ಕರೆ ಪಣೋಲಿ ಬೈಲ್ಗು ಕೋಟಿ ಕರೆತ್ತ 1187 1239 ತೋಡಾರೆ ಪಂಚಶಕ್ತಿ ರಂಜಿತ್ ಪೂಜಾರನ ಭಾಗವಹಿಸೋದನ್ನ ನೋಡ್ತಾ ಯುವ ಜೊತೆ ನಾವರ್ದ ಎಲ್ಲ ವಿಭಾಗದ ಇರಲಿಡೆ ಶುರು ಫೈನಲ್ ಪ್ರವೇಶ ಮಲ್ತಾರೆ
ತೋಡಾರು ಪಂಚಶಕ್ತಿ ಭಾರತಿಲ ಫ್ಲೋಕ್ ರಂಜಿತ್ ಪೂಜಾರ್ ஒரு ಚಟ್ಪಾಳೆ ತಟ್ಟುಜಾರಣ್ಣ ಫೈನಲ್ ಪ್ರವೇಶ ಮಲ್ತನ ನಾಗರದಲ್ಲಿ ವಿಭಾಗದ ಇರ್ಲನ್ ಗಿಡ್ತನಾರು ಕಕ್ಕೆ ಬದವು ಪೆರಂಗಾಲು ಋತಿಕ್ ಗೌಡರಿ ಮೇರೆಗಿಜ್ಜ ಬಿಡ್ತಾರೆ ತೊಡಾರ ಪಂಚಶಕ್ತಿ ಭಾರತದ ಶ್ಲೋಕ್ ರಂಜಿತ್ ಪೂಜಾರಿ ನಾವರದಲ್ಲಿ ತೋಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ನರ್ಲಿಗೆ ನಾಯರ್ದ ಎಲ್ಲಿ ವಿಭಾಗದ ಭಾಗವಹಿಸಲು 150 ಜೊತೆ ಇರಲಿ ನಾಯರ್ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಒಂಜಿ ಪವನ್ 5,000 ರೂಪಾಯಿ ನಗದು ಗಿಡಾಯನರೇ ಕಾಲ್ ಪವನ್ ಬೊಕ್ಕಾಕಲಿ ಸಮುದಾಯ ವರ್ಗ ಆನಿ 1,000 ನಿಗಂಟು ಬಂದ್ರೆ ನವ್ಯ ಕೊರ್ಪು ಒಂದು ಜಾಸ್ತಿ ಕೊರೋಡು 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ತೋಡಾರು ಪಂಚಶಕ್ತಿ ಭಾರತಿಲ ಶೋಕ್ ರಂಜಿತ್ ಪೂಜಾರ್ನ ನಾಯರದಲ್ಲಿ ಗಿಡಾಯನಾರೆ ಕಕ್ಕೆ ಪದ ಪೆರಂಗಾಲು ಕೃತಿಕ್ ಗೌಡ್ರು